ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಲ್ಪ ಕೊನೆ ಊರುವೆ ಪಣಪನವು ತುಳುನಾಡದ ಕಾರ್ಣಿಕದ ಸತ್ಯಚಿತ್ತುಳ್ನ ನುಡಿಕಟ್ಟು ಅಂಚಿತ್ತಿನ ರಾಜಂದಯುಳ್ನ ಈ ಪುಣ್ಯಕ್ಷೇತ್ರ ಪಣಪನವು ಬಾರಿ ವಿಶೇಷವಾಯಿನ ಕಟ್ಟುಪಾಡು ನಡಪುಂಡು ಅಂಚಿತ್ತಿನ ಆ ಪುಣ್ಯಕ್ಷೇತ್ರಗಳಿಗೆ ಪೋವಡು ಸತ್ಯುಳ್ನ ಕಾರ್ಣಿಕದ ಪೊಲಬುಲೇನು ಪೂರ ತಿರಿಯೋನಡು ಆ ಮುಖೇನ ಆ ಪೊಲಬುನು ಜಗತ್ತಿಗೆ ಪಟ್ಟುಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ ವೀಕ್ಷಕ ಬಂಧುಗಳು ಇನಿ ನಮ್ಮ ಅದ್ಭುತವಾಯಿನಂಚಿತ್ತಿನ ಕ್ಷೇತ್ರಗೂ ಪಾಯಿರಲ್ಲ ಒಂಜಾತ ಕಾಲ ದೈವ ಪಣಪುನಂಚಿತ್ತಿನ ಶಕ್ತಿ ಏತು ಮನ್ನ ಮಧ್ಯಾಹ್ನ ತನ್ನ ಕಾರ್ನಿಕೋರ್ದಾತ್ರ ಅವು ಲಕುದುಂತುಂಡು ಅವು ಮರಿಯಾದ ಸ್ವೀಂಪುಂಡು ಪಿಲಿಯಾದ ಕೊರೆಪುಂಡು ಆತ ಮಾತ್ರ ತಂದೆ ತನ್ನ ಕಾರಣಿಕೋನು ಕುಡರ ಪ್ರಕಟ ಮಲ್ಪನ ಮುಖೇನ ಜನಕಲಿಗೆ ಇಂಬು ಕೊರ್ದು ಸಾನ್ನಿಧ್ಯ ಪರಿಪೂರ್ಣವಾದ ಜಿಡೆ ದೆರ್ತುಂತು ನಲ್ಕ ಆ ಮಲ್ಪುಣು ಪಣಪುನಕ್ಕೆ ಒಂದು ಕಾರಣೀಭೂತ ಅದು ನಂಗೆ ಪ್ರತ್ಯಕ್ಷವಾದ ಸಾಕ್ಷಿಯಾದ ತೋಜು ನಂಚಿತ್ತನ ಪುಣ್ಯಕ್ಷೇತ್ರಗೆ ಬೈದ ಆ ಕ್ಷೇತ್ರ ಬೇತೆ ಓವುಲಾತ್ ಬಪ್ಪನಾಡದ ಅಪ್ಪೆ ಉಳ್ಳಾಲ್ದಿನ ಅನುಗ್ರಹಟ್ ಮಹಾರುದ್ರ ಮಾಲಿಂಗೇಶ್ವರ ದೇವರನ ನಿರಲ್ಡಿಪ್ಪುನಂಚಿತ್ತಿನ ಅಂಚನೆ ಈ ಕ್ಷೇತ್ರಡು ವಿಶೇಷವಾದ ನಾಗದೇವಿರನ ಚಿತ್ತೊಡಿಪ್ಪುನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಕೊಲಕಾಡಿದ ಪಿಲ್ಚಂಡಿಂದ ಶತಶತಮಾನ ಕಾಲೊಡೆದು ಜನಕುಲು ಆರಾಧನೆ ಮಲ್ತೊಂದಿಪ್ಪುನಂಚಿತ್ತಿನ ಆ ಕ್ಷೇತ್ರ ಕೊಲಕಾಡಿದ ಪಿಲ್ಚಂಡಿ ಬೊಕ್ಕ ಪರಿವಾರ ದೈವಳನ ಸಾನ್ನಿಧ್ಯ ಆ ಸಾನ್ನಿಧ್ಯದ ಉಳೈ ಪೋಯಿ ಆ ಜೀರ್ಣೋದ್ಧಾರ ಆದ ಸಾನ್ನಿಧ್ಯ ಜಿಡೆ ಅರತದುಂತು ನಂಚಿತ್ತಿನ ಆ ಮೈಮೆಗೆ ಕೆಬಿ ಕೊರ್ಕ ಬಲೆ ಈ ಕ್ಷೇತ್ರದ ನಡಕ ನಮ್ಮ ಪೋದುವ ಕೊಲಕಾಡಿದ ಪಿಲ್ಚಂಡಿ ಪರಿವಾರ ದೈವಳನ ದಿವ್ಯ ಸನ್ನಿಧಾನ ಯಥೋ ಕಾಲೊಡ್ದಿಂತ ಮನ್ನ ಮದೆ ಆದಿತ್ತನವೇನು ಪರಿಪೂರ್ಣವಾದ ಜೀರ್ಣೋದ್ಧಾರ ಮಲ್ತದು ಬಾರಿ ಅದ್ಭುತವಾದ ಜಗತ್ತು ಮೆಚ್ಚು ನಲ್ಕ ಮೂಲ ಉತ್ಸವ ನಡಪೊಡಂಡ ಮೂಲಂಜಿ ಭಾರಿ ಪೊರ್ಲುದ ಕಮಿಟಿ ಪಂಡ ಭಾರಿ ಪೊರ್ಲುದ ಒಂದು ಸಮಿತಿ ರಚನೆ ಆಗ್ತದೆ ಈ ಸಮಿತಿಗೆ ಒಂದು ಯೋಗ್ಯತಾವಂತ ಅಧ್ಯಕ್ಷರನ್ನು ಮಲ್ತದು ಆರ್ನ ಮುಖೇನ ಊರ್ದ ಮಾತ ಗುತ್ತು ಮಡತನ ಮಾತೆಲ್ಲ ಸೇರಿದು ಈ ಕ್ಷೇತ್ರನು ಭಾರಿ ಪೊರ್ಲುಡು ಜಾತ್ರಾ ಮಹೋತ್ಸವದಲ್ಲಿ ನಿರಂತರವಾದ ಮಲ್ತೊಂದುಲ್ಲೆ ಅಂಚಿತ್ತಿನ ಈ ಕ್ಷೇತ್ರದ ಅಧ್ಯಕ್ಷರು ಕೊಂಪದ ಗುತ್ತುದಾರ ಗೌರವಾನ್ವಿತ ಗುಣೇಶ್ ಶೆಟ್ಟಿವಲೆ ನಮ್ಮೊಟ್ಟಿಗುಳ್ಳೇರು ಆರ್ಡ ಪಾತ್ರಗತ್ತೆ ಮಲ್ತದೆ ಗುಣೇಶ್ ಶೆಟ್ಟಿವಲ್ ನಮಸ್ಕಾರ. ನಮಸ್ಕಾರ. ಬಾರಿ ವಿಶೇಷವಾಗಿ ನಂಚಿತ್ತಿನ ಸಾನ್ನಿಧ್ಯ ನಮ್ಮ ಒರಿವುಳ್ಳಾಯೇ ಜುಮಾದಿ ಬಂಟೆ ಅಂಚನೆ ಬಾಕಿ ಪರಿವಾರ ಸತ್ತಿರ ಇದೊಟ್ಟಿಗೆ ಯಜಮಾನ ಅದು ಪಿಲ್ಚಂಡಿ ಮೆರಪನ ಕ್ಷೇತ್ರ. ಈ ಕ್ಷೇತ್ರ ನಿಖಲ್ನ ಗಮನಗೂ ಬರ್ತದೆ ಈತು ಕಣ್ಣು ಮುಚ್ಚಿ ಬುಳೊಡ್ಡ ಈತು ಶಿಲಾಮಯವಾದ ಆವುಡನಂದ ನೆತ್ತ ಮೈಮೇದಾದ ಕಥೆದಾದ ಒಂದು ಕೊಲಕಾಡದ ಪಿಲ್ಚಾಮುಂಡಿ ಉಳ್ಳೆ ದೈವ ಉಂಡು ಮಾಡದ ಎಂಕುಲು ಎಲ್ಲಿ ಹಿಡ್ದಿಂಚಿ ಕೇನೊಂಬೈ ದಿನ ವಿಷಯ ಒಂದು ಮಾತನಾಟ ಪೂರ ಜನ ಈ ನೆರೆಕರ ತಗಲೆ ಮಾತಿರಲ್ಲ ಗೊತ್ತು ಮುಲ್ಪೊಂಜಿ ಪಿಲ್ಚಾಮುಂಡಿ ಸಾನ್ನಿಧ್ಯ ಉಂಡು ಅವಳ ಭಾರಿ ಪವಿತ್ರವಾದ ಜಾಗ ಒಂದು ಪಡೆದು ಎಂಕುಲು ಸುರುಡ್ದುಂಚಿ ನೆತ್ತ ಕೇನೊಂದು ಐದು ಮನ ಬೈದಿನ 400-500 ವರ್ಷ ದುಂಬು ನೆಟೆ ಇತ್ತಂಡು ಐದು ಬಕ್ಕ ಒಂದು ಅವಶೇಷ ಆಯ್ತ ಪೂರ ನಾಮಾವಶೇಷ ಪೂರ ಪೋದು ಐದು ಬಕ್ಕ ಆಯ್ತ ಖಾಲಿ ಅವಶೇಷ ನೆಟ ಇತ್ತನು ಅವೇನು ಹೆಂಗೆ ತೂ ಒಂದು ಪಾತೊಂದು ಇತ್ತ ಆಂಡ ಕಾರ್ಣಿಕ ಮಾತಿರಲ್ಲ ಗೊತ್ತುತ್ತನು ಆಂಡ ಈ ಜಾಗನ ತೂನಾಗ ನೆಟೆ ಈ ಕಾಡು ಮಾಯಾವತ್ತಿನ ಈ ಜಾಗನ ಮಲ್ಪರ ಏರೆಲ್ಲ ಆಯ್ತು ಸಾಮರ್ಥ್ಯ ಇತ್ತಜಿಂದತ್ತು ಆಂಡ ಏರ್ಲ ದುಂಬಲ ಬರೋದು ತುಜ್ಜೇರು ಅವಾದಾಗ ಆತಿನ ಲಜ್ಜಿ ಐದು ಬಕ್ಕ ಹೆಂಗಲ್ಲ ಸಮಯಡು ಏನು ಆಂಡ ಹೆಂಗೆ ಒಂಚನೆ ಕುಲೊಂದು ಮೀಟಿಂಗ್ ಮಲ್ತದು ಊರ್ದಾಗಲು ಮಾತ್ರ ಸೇರಿದು ನೆತ್ತ ಒಂಜಿ ಸ್ವರ್ಣ ಪ್ರಶ್ನೆ ಪಾಡ್ದು ಒಂಜಿ ವಿಮರ್ಶೆ ಮಲ್ತದು ಬಕ್ಕ ತೂಕ ಮುಂದುವರಿಸಾಗ ಬಂದಂಗೆ 4 ವರ್ಷದ ದುಂಬು ಈ ಜಾಗಡ ಒಂಜಿ ಏಲ್ದಿಂತ ಹೆಂಕುಲು ಸ್ವರ್ಣ ಪ್ರಶ್ನೆ ದಿಯ ಸ್ವರ್ಣ ಪ್ರಶ್ನೆ ದೀನಾಗ ಮುಲ್ಪ ಖಾಲಿ ಪಿಲ್ಚಾಮುಂಡಿ ಹತ್ತು ನೆಟ ಪರಿವಾರ ದೈವಲ ಉಂಡು ನೆಟ ಉಲ್ಲಾಯ ರಕ್ತೇಶ್ವರಿ ಉಂಡು ಮೈಸಂದಾಯ ಉಂಡು ಜುಮಾದಿ ಉಂಡು ಬಕ್ಕ ಪರಿವಾರ ದೈವ ಉಂಡು ಅಂತ ಎಂಕ್ಲೆ ತೋಜು ಬರ್ತನು ಆ ರೀತಿ ಎಂಕ್ಲು ಬಕ್ಕ ಕೂಡ ಮೀಟಿಂಗ್ ಮಲ್ತದು ಮಾತಿರನ್ನು ಊರು ಮತ್ತು ಸೇರಾದು ಊರು ಪರ ಊರ್ದಗಳ ವಿಮರ್ಶೆ ಮಲ್ತದು ಅವೇನು ಮುಂದುವರಿಸಾಗ ಪಂಡದು ಎಂಕ್ಲು 1 ವರ್ಷದ ಬಕ್ಕ ನಿರ್ಣಯ ಮಲ್ತ ಎಂಗ್ಳು ಪ್ರಶ್ನೆ ಆದ ಪ್ರಕಾರ ಎಂಗ್ಳು 2 ವರ್ಷ ಟೈಮ್ ಲಾಗೆ ತೊಂಡ ಆಂಡ ದೈವದ ಒಂಜಿ ದಾದನ ಒಂಜಿ ಕಾರ್ಣಿಕ ಅಥವಾ ಊರ್ದಾಗಲೇ ಭಾಗ್ಯತ್ತನ ಏನಂದು ಗೊತ್ತುಜ್ಜಿ 2 ವರ್ಷ ಟೈಮ್ಗೆ ತೊಂದಿನ ಎಂಗಲ್ನ 1ನೇ ವರ್ಷೋಡೆ ಎಂಗುಲ್ ನೆಕ್ಕ ಈನ ಪರಿಹಾರ ಬೋಡ ಪರಿಹಾರನು ಪೂರ ಮಲ್ತದು ಜನಗಳು ಪೂರಾ ನೆಕ್ಕ ಮಾತಿರಲ್ಲ ಊರವರ ಮಾತಿರಲ್ಲ ಸೇರಿದ್ದೇರು ಪರಿಹಾರ ಮಲ್ತದು ಹೆಂಗೂ ತುರಂತ ಹಿಂಗೆ ಬೇಲೆ ಸ್ಟಾರ್ಟ್ ಮಲ್ತ ನೆತ್ತ ಅವೇನು ನನ್ನ ಮುಂದುವರಿಸೋನು ಬಡ್ಚಿ ನಮ್ಮ ಏನು ಮಲ್ತೊಂದು ಪೋಯಿ
ದೈವದ ಒಂದು ಸಹಾಯ ಉಂಡು ಒಂದಂಡ ಆಪುಣು ಪಂಡದೆ ನೆಕ್ಕು ಕೈಪಾಡಿ ಎಂಕುಲು ಎಂಕಲ ಒಂಜಿ ವರ್ಷೋಡು ಒಂಜಿ ಭಾರಿ ಶೋಕದ ಒಂಜಿ ಶಿಲಮಯದ ಒಂಜಿ ದೈವಸ್ಥಾನ ಮುಲ್ಪ ಈ ಜಾಗಡ ಆಂಡ್ ಇತ್ತ ಒಂದು ಮೂಜನೇ ವರ್ಷದ ನೇಮೋತ್ಸವ ಭಾರಿ ವಿಜೃಂಭಣೆ ಮರಣೆ ಮೂಜಿ ವರ್ಷ ಒಂಜಿ ಭಾರಿ ವಿಜೃಂಭಣೆ ನೇಮೋತ್ಸವ ಅವೊಂದುಂಡು ಭಾರಿ ಜನ ಬರೋಂದುಲ್ಲೇರು ಬೊಕ್ಕ ಇತ್ತ ಎಂಕುಲ ಮುಲ್ಪ ಈ ಜಾಗಡ್ ಕುಡಿಯಾಡಿಲ ಒಂಜಿ ಆಂಡ್ ಒಂಜಿ ದಾನಿಲು ಕುರಿಯರು ಮುಂಬೈದಾರು ಬೊಕ್ಕ ಬೇತಕಲ್ನ ಮತ್ತು ಸಹಕಾರೋಡು ಎಂಕುಲು ಈ ಜಾಗನತೆ ಬೆಳಗು ಹೊಂದುಂಡ್ಲ ಈ ಜಾಗ ನನ್ನ ದುಂಬುಗಳ ಬೆಳಗುಂಡು ಒಂದೊಂದು ಭಾರಿ ಮಲ್ಲ ಒಂಜಿ ಪವಿತ್ರ ಸ್ಥಳ ಆಪುಂಡು ಪಂಡದು ಎಂಕ್ಲೆಗ್ ಮಾತೆರೆಗಳ ಭರವಸೆ ಉಂಡು ಆರ್ಲ ಆಪುಂಡು ಒಂದು ನೆತ್ತ ಪುದರ್ ಇಡೀ ವರ್ಮ ಮಾಗನಾಡು ಬಪ್ಪನಾಡು ಉಲ್ಲಾಲ್ ದಿನ ವರ್ಮ ಮಾಗನಾಡು ಓರ್ಲ ಪಿಲ್ಚಾಮುಂಡಿ ದೈವದ ಸಾನ್ನಿಧ್ಯ ಓರ್ಲ ಇಜ್ಜಿ ಈ ಜಾಗಡು ಮಾತ್ರ ಉಪ್ಪುನು ಬೊಕ್ಕ ರಡ್ನೇ ಅದು ಈ ಜಾಗ ದಾದ ಬಣ್ಣ ಪಿಲ್ಚಾಮುಂಡಿ ದಾದ ಬಣ್ಣಗ ಬಪ್ಪನಾಡು ಉಲ್ಲಾಲ್ ದಿನ ಅಲ್ಪ ಪೋದು ಅಲ್ಪೊಡ್ದು ಅಭಯ ಗೆತ್ತೊಂದು ಬರ್ತದೆ ಈ ಜಾಗ ನೆಲೆ ಅತಿ ನೀ ಬಂದು ಪಿಲ್ಚಾಮುಂಡಿ ವಿಷಯ ಎಂಗ್ಲೆ ಕತೆ ಬೈದನ್ ನೆಟ್ ಪ್ರಶ್ನೆ ಬೈದನ್ ಇತ್ತು ಆ ರೀತಿ ನಡ್ತೊಂದುಂಡು ದೈವದ ಈ ಜಾಗದ ಕುಂಜಾರಗಿ ಮಹಾಲಿಂಗೇಶ್ವರನ ವೆಂಕಟರಮಣ ದೇವರನ ಕಟೀಲು ಉಲ್ಲಾಲ್ ದಿನ ಬಪ್ಪನಾಡು ಉಲ್ಲಾಲ್ ದಿನ ಕೋರ್ದಪ್ಪನ ಅಂಚನೆ ನಡಿಬೊಟ್ಟು ಜುಮಾ ದಿನ ದಯಟು ಈ ಪುರಲು ನಡ್ತೊಂದುಂಡು ಒಂದು ಪೂರ ಮಾತ ಊರ ಪರ ಊರ ಮಹನೀಯರನ್ನ ದಯಟು ದಾನ ಧರ್ಮದ ಹತ್ರ ಇಂಚ ನಡ್ತೊಂದುಂಡು ಭಾರಿ ಪ್ರಾಚೀನ ಕ್ಷೇತ್ರ ಅಂತ ಐತ ಒಟ್ಟಿಗೆ ಈತ ಮಲ್ಲ ಸಾನ್ನಿಧ್ಯ ಅವಡ್ಡ ನಂಗೆ ಉಳ್ಳಾಯ ಮಾಡಾವಡು ಅಕ್ಕೇಸರಿ ಮಾಡಾವಡು ಐತೊಟ್ಟಿಗೆ ಚಾವಡಿ ಆವಡು ಐತೊಟ್ಟಿಗೆ ಪರಿವಾರ ಶಕ್ತಿನ ಗುಡಿಕುಲ ಆವಡು ನೇಮ ನಡಾವಳ್ಳಿ ಆವಡು ಅವಲ ಎಲ್ಲೆ ಮಟ್ಟದ ನೇಮ ನಡಾವಳಿ ಈತ ಮಲ್ಪೊಡುಂದಂಡ ಮೂಲು ಈ ಸಮಿತಿ ವಾರೀತಿ ನಿರ್ಮಾಣ ಮಲ್ತಾರೆ ಸಮಿತಿ ಎಂಗ್ಲು ಸುರುಟು ವರ ಮಾತೆರಪ್ಪ ಊರ್ದಾಕುಲು ಸೇರಿದು ಮೀಟಿಂಗ್ ಮಲ್ತದ್ದು 2-3 ಸಲ ಮೀಟಿಂಗ್ ಮಲ್ತ 4ನೇ ಸಲ ಎಂಕುಲು ಮೀಟಿಂಗ್ ಮಲ್ತದ್ದು ಒಂಜಿ ಎಂಕಲ್ನ ಊರದ ಉಲಾಯ್ಡೆ ಪಿದ್ದದ ಏರ್ಲಜ್ಜಿ ಏನನ್ನ ಅಧ್ಯಕ್ಷ ಮಲ್ತೇರು ಬೊಕ್ಕ ಗಂಗಾಧರ ಶೆಟ್ರೇನು ಕಾರ್ಯದರ್ಶಿ ಮಲ್ತೇರು ಬೊಕ್ಕ ಸುಭಾಷ್ ಶೆಟ್ರೇನು ಖಜಾಂಚಿ ಮಲ್ತೇರು ಅಂಚ ಬಾಕಿ ಪೂರ ಟ್ರಸ್ಟ್ ಎಂಕು ಸುರುಟು ಏನ ಮಲ್ತೀನಿ ಬಂದಾಗ ಯಾನ್ ಮಗ್ಲಿಗೆ ಒಂಜಿ ಎನ್ನ ನೆತ್ತ ಬಗ್ಗೆ ಒಂಜಿ ಯಾನ್ ಹಾಕ್ಲಿಕ್ಕೆ ಇಂಚಿನ ಅಡ್ವೈಸ್ ಮಲ್ತೆ ಬಂದಾಗ ನಮ್ಮ ಇತ್ತ ನಮ್ಮಡ ₹1 ನೆಟ್ಟೆ ದಲಾ ಕಾಸದ ಅರೇಂಜ್ಮೆಂಟ್ ಇತ್ತುಜಿ ಐಕ ಹತ್ರ ನಮ್ಮ ಒಂಜಿ 15 ಟ್ರಸ್ಟ್ ಮಲ್ತದ್ದು ಒಂದು ಓಲ್ಲ ಆತಜಿ ಇಂಚ ಈ ನಮ್ಮುಂದೆ ಒಂಜಿ ಜೀರ್ಣೋದ್ಧಾರ ಮಲ್ಪ ರೀತಿ ಓಲ್ಲ ಆತಜಿ ಯಾಮನ್ಪೆ ದಕ್ಷಿಣ ನಾಡು ಓಲ್ಲ ಆದುಪ್ಪ ಅಂದ ಎಂಕುಲು ಈನ ಮಲ್ತ ಬಂದಾಗ ಎಂಗಳ ಮೂಲಕ ಕಾಸಿಜ್ಜಿ ಏರ್ಲ ಒರೇರು ಪಾಡ್ದು ಆಪಿನತ್ತು ಐಕೆ ಎಂಕುಲು 15 ಸುರುಟು ಎಣ್ಣೆ 15 ಜನ ₹2 ಲಕ್ಷ ಪಾಡ್ದು ಟ್ರಸ್ಟ್ ಮಲ್ತ ಎಂಕುಲು ಎಂಗ್ಲೆ 5 ಆ ರೀತಿ ಎಂಗ್ಲೆ ಒಂಜಿ ₹30 ಲಕ್ಷ ಬರ್ಪುಣು ನಾಣೆಂಕ್ಲೆ ಆ ಧೈರ್ಯಡೆ ಎಂಕುಲು ಆ 30 ಲಕ್ಷದ ಭರವಸೆಡೆ ಎಂಕುಲು ಎರಡು ಬಕ್ಕ ನೆಕ್ಕಿ ಕೆಲಸ ಕೈಪಾಡಿನ ಎಂಕುಲು ಅವು ದೈವದ ದೇವರನ ಮೈಮೇಡು ಮಾತೆರಲ್ಲ ಕೊರಿಯರು ಮಾತೆರು ಕೊರಿನೆಟ್ಟಿದ್ರೆ ಅವು ದುಮ್ ಪೋಂಡು ಬಕ್ಕ ಎಂಗ್ಲೆಗೆ ಆದಾಗ ಸುರುತ ವರ್ಷ ಇನ್ನು ಜೀರ್ಣೋದ್ಧಾರ ಮಲ್ಪನ ಟೈಮ್ಬಿಟ್ಟು ಎಂಗ್ಲೆ 1.5 ಕೋಟಿ ಮುಟ್ಟ ಪೋತುಂಡೆಕ್ ಕಾಸು ಆಂಡ ಎಂಗ್ಲೆಗೆ ದಯವಿಟ್ಟು ಪೂರ ಕಾಸು ಆಯಿತು ಬೈದನು ನಾವು ಸುತ್ತಲು ಕೊರ್ತೇರು ಮಾತೆರಲ್ಲ ಊರ್ದ ಮಾತೆರಲ್ಲ ಕೊರೊಂದುಲ್ಲೇರು ಇತ್ತರ ಬರೋದುಂಡೆ ಎಂಗ್ಲೆಗೆ ದಾಲ ಇತ್ತ ಹೆಂಗಲ್ಲ ಈನ ಜೀರ್ಣೋದ್ಧಾರ ಈನ ಪೂರ್ಣ ಜೀರ್ಣೋದ್ಧಾರ ಹಂತೋಡು ಉಂಡು ಪೂರ್ಣ ಮಲ್ಪೋಡು ಉಂಡು ಅವತ್ತು ಆ ಒಂದು ಪೋವು ಒಂಜಿ 2 ವರ್ಷ ಪೂರ್ಣ ಮಲ್ತದ್ದು ಒಂದಿನೊಂಜಿ ಈ ವರ್ಮ ಮಾಗನಡೆ ಇಂಚಿನ ಒಂಜಿ ಸಾನ್ನಿಧ್ಯ ಇಜ್ಜಿ ಬಂದು ಒಂಜಿ ಅಂಚ ಆಪಿಲ ಕೈದು ಪಿಲ್ಚಾಮುಂಡಿ ಎಂಕ್ಲೆಗೆ ಅಭಯ ಕೊರ್ತೈತೆ ವೀಕ್ಷಕ ಬಂದಳು ಬಾರಿ ಅದ್ಭುತವಾಗಿ ನಂಚಿತ್ತೇನ ಈ ಕ್ಷೇತ್ರದ ಕಾರ್ಣಿಕ ಉಂಡು ಪನ್ಪನಕ್ಕೆ 2 ವರ್ಷದ ಅವಧಿ ದೆತೊಣುಂದಾಂಡ್ಲ 1 ವರ್ಷದೊಳೈ ಒಂಜಿ ಕೋಟಿಗಟ್ಟಲೆ ವೆಚ್ಚದ ಸಾನ್ನಿಧ್ಯ ನಿರ್ಮಾಣ ಅದು ಬಾರಿ ವೈಭವದ ನೇಮೋತ್ಸವ 3 ವರ್ಷದ ನಿರಂತರವಾದ ನಡತದೆ ಕ್ಷೇತ್ರದ ಅಭಿವೃದ್ಧಿ ಕಾರ್ಯರು ದುಂಬು ಪೋಡುಂದಂಡ ಮೂಲು ದೈವಲ್ನ ಕಾರ್ಣಿಕದೊಟ್ಟಿಗೆ ಒಂಜಿ ಊರ್ದ ಜನಕಲ್ನ ಭಕ್ತಿ ಅಕುಲೊಟ್ಟಾದ ಮಲ್ತಿನ ಚಿತ್ತನ ಟ್ರಸ್ಟಿನಕಲ್ನ ನಿರಂತರ ಪರಿಶ್ರಮ ಪಂಡದೆ ನಮ್ಮ ಗುರುಕಾರ ಬಣ್ಣದಲ್ಲಿ ಅದಕ್ಕೆ ಮಾತಿರ್ನ ಬತ್ತಿರು ಕುಡರ ಮಲ್ಲ ಸೊಲ್ಮೇಲೆನ ತಂದೆ ನಮ್ಮೊಟ್ಟಿಗೆ ಕ್ಷೇತ್ರದ ಕುಡರಿ ಟ್ರಸ್ಟ್
ಜೀರ್ಣೋದ್ಧಾರ ಸಮಿತಿದ ಒತ್ತುಗುರುಕಾರ ಏನು ಚತ್ತನ ಗೌರವಾನ್ವಿತ ವಾಸುಕೋಟಿ ಅನ್ರುಲ್ಲೇರು ಆಲ್ರೆಡಿ ನಮ್ಮ ಪಾತ್ರ ಕತೆ ಮನ್ಪೋಗ ವಾಸುಕೋಟಿ ಅಂದ್ರೆ ನಮಸ್ಕಾರ. ನಮ್ಮ ಕ್ಷೇತ್ರದ ಒಂದು ಕಾರಣಿಕ ಅನ್ನೋದು ನಂಗೆ ಮೈ ಇರ್ಮೇನ ಇರು ಮೂಲೆ ಇಪ್ಪುನಾರ್ ಅಪ್ಪೇನ ಕ್ಷೇತ್ರದ ಮಟ್ಟೆಲ್ಡೆ ಇಪ್ಪುನಾರ್ ಮೂಲತ ಕ್ಷೇತ್ರದ ಬಗ್ಗೆ ಒಂದು ಕ್ಷೇತ್ರ ಎಂಕಲು ತೆರಿನ ಮಟ್ಟಿಗೆ ಎಂಕಲ್ ಹಿರಿಯಕ್ಕಲು ಪನಿಪಿನ ಕೇಂದ್ರ ಅಂತ ಭಾರಿ ಪುರಾತನ ಪಂಡ ನಂಗೆ ಒಂಜಿ 4 ತಲೆಮಾರು ದುಂಬುದಾದು ಎಂಚ ಮೂವತ್ತು ಎಂಚ ಮಗಳ್ತಂದ್ರೆ ಅಕಲ್ಲ ಮತ್ತೆ ಕಟ್ಟು ಕತೆಗಳು ಮಸ್ತ್ ಉಂಟು ಊರೇರಿ ಒಂದೊಂದು ಅಕಲ್ ಮತ್ತೆ ಉಲ್ಲತ್ತಲ ಎಲ್ಲ ತಲ ಕ್ಲಾಸ್ ಇತ್ತು ಅಥವಾ ಬೇಕಲ್ಲ ಏಪಲ ಒಂದು ಸೀಕದ ಒಂದು ಅದು ಆಯ್ತಾ ಚಾಕಿರಿ ಕುಟುಂಬ ಮತ್ತು ಅಳಿದು ಪೋಂಡು ಅಂಚಾತ ಬೊಕ್ಕ ದುಂಬು ಕೊನಿಪಿನಾಗಲು ವಿಜ್ಜಾವಂದ ಪೋಂಡು ಮತ್ತು ಊರ್ದು ಅದು ಪೋಂಡು ಆಯ್ತಾ ಒಂದು ಸಾಮಾನು ಕಮಲು ಒಂದು ಇತ್ತೇನು ಪಿದಾಯ ಪಾಡ್ದು ಮರಾಠ ಪಾಡ್ದಿಯರು ಬಾಕಿದ ಪೂರ ಭಂಡಾರದ ಸಾಮಾನು ಪಕ್ಕ ಅವಳು ಇಲ್ಲದ ಅಡಿ ಇತ್ತು ಆಯ್ತಲ್ಲ ಇತ್ತು ಅವು ಇತ್ತೆಲ್ಲ ಉಂಡು ಪುರಾತನ ಸಾಮಾನು ಮತ್ತು ಉಲಾಯಿ ಮತ್ತು ದೀತ ಅಂತೆಯೇ ಬೂರ್ದಾದ ಇತ್ತು ಅವು ಇತ್ತೆ ಆ ಸೊತ್ತುಲು ಪುರ ನಮಗೆ ತಿಕ್ಕಿನೋಲು ನೆತ್ತ ಮರ ತಡಿ ತಿಕ್ಕಂಡು ಅವಳು ಅವು ಇಲ್ಲದ ಅಡಿ ತಿಕ್ಕೊಂಡು ಇಲ್ಲದ ಅಡಿ ತಿಕ್ಕಂಡು ಇಲ್ಲದ ಅಡಿ ಪಂಡ ದುಮ್ಮದು ಇತ್ತು ಅವು ಜಾಗ ಮತ್ತು ಎಂಕಲ್ದಾನೆ ಇತ್ತು ಓಲೋ ಫೋಂಡಲ್ಲ ಎಂಕುಲ ಏನು ಒಟ್ಟು ಮಲ್ತಿ ಒಂದು ಐಟು ದಾದ ಪೂರ ತಿಕ್ಕಂಡು ಐಟು ಪಿಲಿಚಂಡಿ ಮುಗತ್ತಂಡು ఒక ಬೇತಂಜು 2-3 ಮುಗತ್ತಂಡು ಇಲ್ಲಿತ್ತ ಒಂಜಿ ಮೂರ್ತಿ ಇತ್ತು ఒక ಉಡ್ಯಾಣ ಮತ ಇತ್ತಂಡು ఒక ಮಣಿಕುಲು ಇತ್ತಂಡು ಕೂಚಿ ಮತ ಇತ್ತಂಡು ಆತ ಮತ ಎಂಕುಲು ಎಲ್ಲಿಕುಲು ತೂತಿನ ಮಟ್ಟ ಆತ ಮತ ಇತ್ತಂಡು ಆತ ಇತ್ತಂಡು ಮೂಲು ರಾಜಂದೈವ ಪಣಪನಕ್ಕೆ ಇತಿಹಾಸನೇ ಆ ತಿಕ್ಕಿನ ಸೊತ್ತುಲ್ನ ಪ್ರಾಚೀನತೆ ಅವಳು ಇಂಚಿತ್ತಿನ ಒಡ್ಯಾನ ಅಂತಂದ್ರೆ ಬಾರಿ ಮಲ್ಲೋಡು ನೇಮ ನಡತೊಂದಿತ್ತು ಒಡ್ಯಾನ ಆ ಕಾಲದ ಅಂದ ಅವು ಪೂರ ಅವು ಪೂರ ನಂಗೆ ತಿಗಿನೆಟ್ಟ ಹತ್ರ ಮೂಲು ನಮಗೆ ಈ ಕ್ಷೇತ್ರಗೂ ಸಂಬಂಧಪಟ್ಟಿನ ಅಂಚುತ್ತೇನ ಕೊಂಜಾತ್ ಭೂಮಿಲಿ ಓಪುರ ಇತ್ತು ನಂಗೆ ಒಲ್ತು ಓಡೆ ಮುಟ್ಟ ಒಂದು ಕೊಲಕಾಡಿಗೆ ದುಂಬುಡು ಬಪ್ಪನಾಡು ಪಡ್ಡಲ್ಲದ ಜಾಗ ಗೊತ್ತಾಗಲಿ ಗೇಣಿಗೆ ಮತ್ತೆ ಕೊರ್ದುತ್ತೆ ಮತ್ತೆ ಅರ್ಧವಾಸಿ ಜಾಗ ಹೆಂಗೆ ಕಳ್ಳತ್ತು ಬೊಕ್ಕೊಂಜಿ ಒಂತೆ ಜಾಗ ಸುಭಾಷನ ಕಳ್ಳತ್ತು ಒಂತೆ ಜಾಗ ಬೊಕ್ಕೊಂಜಿ ಲೋಕಾಭಿಯಾರ ಬಂದಿತ್ತು ಆ ಕಳ್ಳ ಇತ್ತು ಅಂದರೆ ಮೂಜಿ ಪಾಳ್ದು ನೆತ್ತ ಜಾಗ ಇತ್ತು ಪಟ್ಟದ ಬೊಕ್ಕ ಅವು ನಮ್ಮ ಕುಲ್ಕಾಯ್ದ ಬಂದಾಗ ಒಂದು ಲ್ಯಾಂಡ್ ರಿಫಾರ್ಮ್ ಬಂದಾಗ ಅವು ಮತ್ತೆ ಜಾಗ ಅಕಲೆಗೆ ನಮ್ಮ ಪ್ರಖ್ಯಾತ ಚಲನಚಿತ್ರ ನಟ ಹಿಂದೆ ಸುನೀಲ್ ಶೆಟ್ಟಿ ಆರ್ನ ಹಿರಿಯ ಆಕಲ್ನ ಜಾಗ ಬಡ್ಡೆಲ್ಲ ಬಂದು ಅಕ್ಲೆಗೆ ಗೇಣಿ ಕೊಡ್ದುತ್ತೆ ಮಸ್ತ್ ಈ ಕೊಲಕಾಡು ಅರ್ಧವಾಸಿ ಜಾಗ ಅಕಲನೆ ಈ ಊರಿಗೂ ಸಂಬಂಧಪಟ್ಟಿದೆ ಕೊಲಕಾಡಿಗೆ ಸಂಬಂಧಪಟ್ಟನ ಅಪ್ಪೆ ಬಪ್ಪನಾಡದ ಉಳ್ಳಾಲ್ದಿ ಮಾಗನದ ದೇವೇರಿ ಬೊಕ್ಕ ನಂಗೆ ಬೊಕ್ಕ ಕರೆತ ಕೊರ್ದಬ್ಬು ಬೊಕ್ಕ ಕುಂಜಾರಗಿರಿ ಮಾಲಿಂಗೇಶ್ವರಿ ನರಸಿಂಹದೇವರು ಉಂಡು ನರಸಿಂಹದೇವರು ಮುಲ್ಕಿದ ನರಸಿಂಹದೇವರು ಈತು ಪುರ 3 ವರ್ಷಗೂ ದಾದಪುರ ಉತ್ಸವ ನಡಪುಂಡು ಇತ್ತದ ಮಟ್ಟ ನೇಮ ಪೂರ ಬುಂಡ ಬೇತೆ ದಾದ ಒಂಜಿ ವರ್ಷಗೂ ರಡ್ಡು ತಂಬಿಲ ಬೊಕ್ಕ ಪದಾಡು ಸಂಕ್ರಾಂತಿ ಆತ ಮಲ್ತೊಂದುಂಡು ಬೇತೆ ಇತೊರ್ತು ಜಾಲ ಬೇತೆ ನಮ್ಮ ದೈವಗೂ ಪೂಜನೆ ಕರಿಪನಕುಲ ಇರ್ಬೋದು ಪೂಜನೆ ಕರ್ಪಣೆ ಇತೊರ್ತು ಏರ್ಲ ದಾಲ ಮಲ್ದಿಜಿ ಅಲ್ಲ ಆತಜಿ ಪಾನೊಲಿ ನಮ್ಮ ಇತ್ತೆ ಮಲ್ಪು ನಾವು ನಟ್ಟದ ಮನೆ ಬಾಡೆದ ನಟ್ಟದ ಮನೆ ಬಾಡೆದ ಮನೆ ಬೊಕ್ಕ ಊರ್ದಾಗ್ಲು ಅಂತ ಅಕಲೊಟ್ಟು ಸೇರಿದೆ ಮಲ್ಪು ಇತ್ತೆ ನಮ್ಮ ಎದುರುಡೊಂಜಿ ಭಾರಿ ಮಲ್ಲ ಮರ ಉಂಟು ಮರಕೊಲ್ಲ ಸಂಕುಲವನಡಿ ಐತೆ ಇತಿಹಾಸದ ಒಂದು ಈ ಮರ ಏಪ ನಡ್ತ ಏರು ನಡ್ತೇರು ಬಂದು ಏರಿಯಾಗ ಗೊತ್ತುಜ್ಜಿ ಅಂಡ ದುಂಬು ತಗೊಲ್ ಬಂದ್ಬಿಡಕ್ಕೆ ಕೇಂಡ ಉದ್ದಲ್ಲ ದುಂಬು ಮತ್ತು ನಮ್ಮ ಒಂದು ಕೋಲ ದುಂಪ ಮತ್ತು ಪಾಡ್ನಾಗ ಮರ ನಡ್ದುಪ್ಪರ ಯಾವು ಅಥವಾ ಪೂಲ ಪಕ್ಕಿಲು ಪಡ್ದು ಕೊಡ್ದುಪ್ಪರಲ್ಲ ಯಾವು ನಮ್ಮ ಸಾಣ ಮಗರಿನಾಗ ಐಟಿತ್ತು ಉಲಾದ ಮನೆ ಮಂಚ ಮತ್ತು ಐತಂದ್ರೆ ಐತಲ್ಲ ಇದು ಈತೇರು ಬಂದು ಪ್ರತೀತಿ ಐತ ಉದಾಹರಣೆಗೆ ಅಲ್ಪ ಒಂಜಿ 2-3 ಉಜ್ಜಾಲದ ಸರಳ ತೋಜೊಂದು ಇತ್ತಲ್ಲ ತೋಜರ ಸಾಧ್ಯ ಉಂಟು ಪ್ರಶ್ನೆ ದಾದ ತೋಜನ ಪ್ರಶ್ನೆ ಅಂಚೆ ತೋಜಿ ನಾವು ಗೋಳಿದ ಮರತ್ತ ವಿಷಯದಲ್ಲ ಬಂತಿದ್ದೀರಿ ಅಂತ ಮನೆ ಮಂಚ ಉಲಾದನೆ ಬೋಲ್ತು ಮತ್ತು ದೀತಲ್ಲ ಬಕ್ಕ ಒಂದು ಒರಿದಿನ ಮತ್ತು ಅವ್ಳಿಗೆ ಕ್ಯಾರೆಟ್ ಮತ್ತು ಬುಡ್ದುಪ್ಪು ಪಾಳ್ತು ಅಂದ್ರೆ ಕೆರೆ ತೋಡ್ನಾಗ ಇದ್ದಾಳೆ ತಿಕ್ಕದ್ಜಿ ಬಕ್ಕ ನೆಟ್ಟು ಆಯ್ತು ಸಂಬಂಧಪಟ್ಟ ಕುಟುಂಬದ ಮತ್ತು ಮೂಲ ಇತ್ತೇರು ಕಾಯ್ಕು ಪಟ್ನ ಗೂವೆಲ್ಲ ಮತ್ತು ಪ್ರತ್ಯೇಕ ಮೂಲತೆ ನಮಕ್ ಬಾರಿ ವಿಶೇಷವಾದ
ಪಿಲ್ಚಂಡಿ, ಉಳ್ಳಾಯೆ, ಜುಮಾದಿ ಬಂಟೆ, ಮೈಸಂದಾಯೆ, ರಕ್ತೇಶ್ವರಿ ಐದು ಒಕ್ಕ ಬೇತೆ ಪಿದೆ ಹಿಡಿದು ಹೋಗ್ಬರ ದೈವಗಳೆಲ್ಲ ಪಿದೆ ಪಂಡ ಕಲ್ಕುಡ ಕಲ್ರೊಟ್ಟಿ ತೂಕತ್ತೇರಿ ಗುಳಿಗೆ ಅವು ಪ್ರಶ್ನೆ ತೋಜಿದ್ರು ಅವು ಅಕಲಿಗೆ ಪ್ರಶ್ನೆ ಸುರು ಅವೇ ತೋಜ್ ಬೈದನ್ಗೆ ಅಂಚಾದ ಉಪ್ಪ ಜಾಗದ ದೈವಲ ಅದು ಉಪ್ಪು ಅಂಚಾದ ಎಂಗ್ಲಿಗೆ ಸುರುಟು ಪಿಲ್ಚಂಡಿ ಪರಿವಾರ ತೋಜೊಡ್ಡ ದುಂಬೆ ಎಂಗ್ಲಿಗೆ ಈ ಜಾಗದ ದೈವಲ್ ತೋಜೊಂದಿಲ್ಲ ಅವು ಏರು ಮಲ್ದಿನ ಜಾಗದನ ಅಥವಾ ಜಾಗದ ಇತ್ತಿನಕಲನ ಬಂದು ದಾಲ ಸ್ಪಷ್ಟತೆ ಇಚ್ಚಿ ಕ್ಷೇತ್ರದ ಒಂದು ಕಾರಣಿಕದ ಬಗ್ಗೆ ದಾಲಪನದೇ ನಮ್ಮ ಬದುಕಟ್ಟು ನಡ್ತೀನಿ ಶ್ರೇಷ್ಠದ ಕಾರಣಿಗೆ ಪಂಡ ದುಂಬುರ್ದಂತ ಜನಕುಲ ಮೂಲ ಬತ್ತು ಒಂದು ಪಲಿಮಾರದ ಮುಲ್ಕಿ ಬೋಬಿನ ಕಾಲುದಾರಿ ದುಂಬು ಪಲಿಮಾರ ಪಂಡ ಪಾದಗಡ ಪಾದ ಮುಲ್ಕಿ ಬೋಬಿನ ಕಾಲುದಾರಿ ದುಂಬು ಮಾರ್ಗ ಇಜ್ಜಾಂದಿ ಪನ್ನ ಟೈಮ್ ಮಾತೆಲ್ಲ ಒಂದು ದೈವಸ್ಥಾನ ಬೋದುತ್ತಲ್ಲ ಮಾತೆಲ್ಲ ಬರ್ತದೆ ಕೈ ಮುಗಿದು ಒಂದು ಬೊಕ್ಕ ಮತ್ತು ಅವು ಕಟ್ಟುಕತೆ ಮಸ್ತ್ ಉಂಡು ಅಂಚಾದನ ಇಂಚಾದನ ಬಂದು ಪನೊಂದುಲ್ಲೇರು ಅಂಡ ನಂಗೆ ಅವೇನು ಇತ್ತದ ಕಾಲುಡ ಕಟ್ಟುಕತೆ ನಮ್ಮ ನಂಬುದು ಪೋರ ಸಾಧ್ಯ ಅಂಡ ಏರು ಒಂಜಿ ಬತ್ತದ ಮುಗುಲು ಪ್ರಾರ್ಥನೆ ಮಲ್ತೀರ ಎನ್ನಿಕಲ ಅಕಲೆಗೆ ಆಯ್ತಾ ಪ್ರತಿಫಲ ತಿಕ್ಕೊಂಡು ಗ್ಯಾರಂಟಿ ಅಂಚ ಇತ್ತ ಈರ್ನ ಕ್ಷೇತ್ರಡು ಈರ್ನ ಜಾಗೆಡು ತೀರ್ಥದ ಬಾವಿ ಉಂಡು ಈ ಪ್ರದೇಶಗೊಂಡು ವ್ಯವಸ್ಥೆ ಉಂಡು ಏನು ಭಾರಿ ಪೊರ್ಲುಡು ಈರು ಮಲ್ತು ಕೊರೊಂದಲ್ಲ ಈರ್ನ ಅನುಭವ ಅದ ಈರ್ನ ಒಂಜಿ ಜೀವನ ಸರ್ತಿ ದೈವದ ನುಡಿಯಾಂಡು ನಿಖಲ್ನ ಪೋಲು ಜಾಗೃತಿ ತೀರ್ಥ ಬಾವಿ ಉಂಡು ಅವನು ಈರು ಮಲ್ತು ಕೊರಡು ಅನ್ಕೊಂಡ ಎಂಗಳು ಟ್ರಸ್ಟ್ ಇಡಲ್ಲ ನಿಖಲ ಕಾಸು ವಾಡೋದಿಲ್ಲ ಎಂಗಳು ಟ್ರಸ್ಟ್ ದಕ್ಕಲೆ ಮಲ್ಪುವ ಮಲ್ಪುವ ನೆಕ್ಕೊಂಜಿ ಪ್ರತ್ಯೇಕವಾದ ನೆಕ್ಕೊಂಜಿ 4 ಲಕ್ಷ ಪಡೆದು ಗೂಗಲ್ ಮಲ್ಪನು ದಾಯ ಒಂದು ಹೂ ಅಪ್ಪ ಜೀರೆ ಮಲ್ತು ಕೊರಡು ಅಷ್ಟೆಲ್ಲ ಮಾತಾಡೋಟು ಅಪ್ಪ ನಾವು ಒಂದುಕೊಂಡು ಕರ್ನ ವರ್ಷದ ಅದ ನೆಂಕ್ ಮಲ್ಪ ಅಂತ ಹೋಗಿಟ್ಟು ಮಲ್ತಾಡು ಆ ಸತ್ಯಗಳನ್ನ ಅನುಗ್ರಹ ಇರಾಗೆ ಪೂರ್ತಿಂಡು ಇರ್ನ ಕುಟುಂಬಗೂ ಪೂರ ಅನುಗ್ರಹ ಮಲ್ತಿ ನಡೆದ ಬೊಕ್ಕ ಅದೇ ದಾಲ ನಂಗೆ ದಲ ಆಯ್ತು ಮೂರ್ದಂಚಿಲ್ಲ ನಂಗೆ ಎಂಕುಲು ಅವು ಬೂರ್ದು ವಾಗಲ ಹೊರದಿಂಚಿಲ್ಲ ಎಂಕುಲು ಈ ಜಾಗಡೆ ರಾತ್ರಿ ಬಗಲ್ ಬಂದಿತ್ತು ನಕಲು ಏರಿಯಾಗಲು ದಾಲ ತೊಂದರೆ ಅಂಚದು ಓವೇ ಸಮಸ್ಯೆ ಅಂದ್ರೆ ಸಮಸ್ಯೆ ದಾಲ ಭಾರಿ ಪೊರ್ಲುಡು ನಮ್ಮ ಕ್ಷೇತ್ರದ ಒಂದು ಜೀರ್ಣೋದ್ಧಾರಗೆ ಪರಿಪೂರ್ಣವಾದ ಉಂತಿನ ಮಾತ್ರ ತಂದೆ ಈ ಕ್ಷೇತ್ರದ ಪೂರ ನೇಮ ನಡಾವಳಿಗೆ ಒಂದು ಒತ್ತು ಗುರುಕಾರ್ಯ ಆದ ಟ್ರಸ್ಟಿ ಆದ ಸೇವೆ ಮಲ್ಪನಂಚಿತ್ತಿನ ಗೌರವಾನ್ವಿತರಿಗೆ ನಮ್ಮ ಮಾತೇರನವ ತೀರ್ದು ಮಲ್ಲ ಸರ್ ನಮ್ಮೊಟ್ಟಿಗೆ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಪ್ರಧಾನ ಕಾರ್ಯ ಅಂತ ಇರಲಿಲ್ಲ ಆರು ಸಾಮಾಜಿಕವಾದ ಬೇತೆ ತನ್ನ ಚಟುವಟಿಕೆ ಮಂಚೂ ನಡೀತದೆ ಜನ ಮುಂದೆ ಮೆಚ್ಚಿನಂಚಿತ್ತಿನ ಒಂಜಿ ಭಾರಿ ಪ್ರೀತಿದ ನರಮಾನೆ ಜನಕಲ್ನ ಭಾರಿ ಅಭಿಮಾನಪೂರ್ವಕವಾದ ಆರೆ ಇಪ್ಪುನಾರು ಮಾತೆಲ್ಲ ಮಸ್ತ್ ಗೌರವ ಕೊರ್ಪನಂಚಿತ್ತನ ವ್ಯಕ್ತಿ ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗಳ ರಾತ್ರಿ ಪಗಲಿಂದೆನ್ನೆ ಅಂದೆ ಮಾತ ಜನ ಮಂದಿನ ಒಟ್ಟುಬಾಡ್ನ ಮುಖೇನ ಈ ಕ್ಷೇತ್ರ ಈತ ವೈಭವಾದ ಉಂತೊಡುಂದಂಡ ಮೇರ್ನಲ ಒಂಜಿ ಆತ ಪರಿಶ್ರಮ ಭಾರಿ ಮಲ್ಲ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಬರ್ಕೆದಿಲ್ಲದ ಗಂಗಾಧರ ಶೆಟ್ಟಿ ನಮ್ಮೊಟ್ಟಿಗುಳ್ಳರು ಆರಡ ಒಂಜಿ ಆತ ಪಾತ್ರಗತೆ ಮಲ್ಪುಗ ಗಂಗಾಧರ ಶೆಟ್ಟಿ ನಮಸ್ಕಾರ ನಮಸ್ಕಾರ ಭಾರಿ ಪ್ರಾಚೀನವಾಯಿನಂಚೊತ್ತನ ಕ್ಷೇತ್ರ ಒಂಜಿ ತೆರಿನಕಲು ಎಪಲ ಪಾತ್ರ ಬನ್ಪೇರು ಹೊಸತ್ತು ಕ್ಷೇತ್ರನು ಕಟ್ಟುನೇರ್ದು ಪ್ರಾಚೀನ ಕ್ಷೇತ್ರನು ಪುನರ್ನಿರ್ಮಾಣ ಮಲ್ತದೆ ಇನ್ನು ಪೊರ್ಲು ಮಲ್ಪುನವು ಎಡ್ಡೆ ಎಂದು ನಮ್ಮ ತೆರಿನಕಲು ಬನ್ಪೇರು ಅಂಚ ಏತೋ ಶತಶತಮಾನ ಕಾಲದ ಇತಿಹಾಸ ಎತ್ತಿನಂಚೆತ್ತಿನ ಒಂಜಿ 4 ಧರ್ಮಪೀಠಡು ಒಂಜಾಯಿನಂಚೊತ್ತನ ಪೆರಾರ ಕ್ಷೇತ್ರಗೂ ದೈವ ಪಿಲ್ಚಂಡಿ ಪೋತುನಂದ ಮಾವೇರಿ ಗಂಗೆ ಮೀದ ಬೋಡ್ನ ಒಂದೇ ಮರ್ಗಿಲ್ಡು ಬೋಡ್ದೆ ಅಂಚ ಇಂಚಿತ್ತಿನ ಆ ಕಾರಣಿಕದ ಪಿಲ್ಚಂಡಿ ಇತ್ತಿನಂಚಿತ್ತಿನ ಕೊಲಕಾಡಿದ ಜಾಗೆ ನೆಲ ಸಮಾಧಿತ್ತಂಡು ಆಯ್ತ ಕುರುಹು ನಿಖಲಿಗೆ ಇಲ್ಲದಡಿಟ್ಟು ನನಂಜಿ ಸೊತ್ತು ತಿಕ್ಕಿನತ್ತ ಬೇತಜ್ಜಿ ಇಂಚಿತ್ತಿನಡೆ ಒಂದು ನೀತ ಅದ್ಭುತವಾದ ಶಿಲಾಮಯವಾಯನಂಚಿತ್ತಿನ ತಾಮ್ರಮುಚ್ಚುನಂಚಿತ್ತಿನ ಸಾನ್ನಿಧ್ಯ ನಿರ್ಮಾಣ ಮಲ್ಪಡ್ದು ಒಂದು ಜಾತ ಭೂಮಿಲಿ ಬೋಡು ಈತ ಭೂಮಿ ನಿನಕೊಡೆ ಭಾರಿ ಪಿರಿಯ ಈ ಭೂಮಿಲೇನು ಏರ್ನ ಕೈಟಿತ್ತಿನ ಒಟ್ಟು ಮಲ್ತದು ಈತ ಮಲ್ಲ ಜಾತ್ರೆ ಮಲ್ಪಡೋದಂಡ ಆಯ್ತ ಮಿತ್ತು ಸರಿಯಾಯಿನಂಚಿತ್ತ ನಾಯಕತ್ವ ಬೋಡು ವಾ ರೀತಿ ಒಂದು ದುಂಬುಕೊನೆ ನಿಮಗೆ ಗೊತ್ತಿತ್ತೇನ ಮಟ್ಟಿಗೆ ನಮ್ಮ ಕಣ್ಣುಡು ತುತ್ತುಜ ಪನ್ಯಾಕಿಂದು ಬಪ್ಪನಾಡ ದುರ್ಗಾ ಪರಮೇಶ್ವರಿನ ಪ್ರಾರ್ಥನೆ ಮಲ್ತೊಂದು ಎರ
ಕಿಬಿಟಿಗೆ ಎಂದಿನೇನು ಯಾನಿತ್ತು ಒಂಜಿ ಅನುಭವ ಬನ್ನೊಂದಲ್ಲ. ಈ ಪಿಲಿಚಂಡಿ ಕತ್ತಲ್ ಸಾರು ಪನ್ಯಾಕ ಎಂಕುಲು ಪೊಸತು ತೋಡ್ದಿನ ಎಂಕಲ್ಲ ಕಣ್ಣ ಎದುರೇ ಉನೇನು ರೀ ಕಟ್ಟೋಡು ಪಣದು ಎರ ಒಂಜಿ ದುಮ್ಮದ ಕಾಲೋಡು ಮಾತೆರೆಲ್ಲ ಗೊತ್ತುಪ್ಪು ಒಡಿಲು ದಾಂತಿನ ಪೊರ್ತುಡು ಬಯ್ಯ ಮುಲಿಯ ಸಾನೊಲೆಗೆ ಬೇಯೊಂದಿತ್ತೆ. ಒಂಜಿ ವರ್ಷ ಬೇಯ್ಜಿಂದಾಂಡ 2 ವರ್ಷ ಬೇಯ್ಜಿಂದಾಂಡ ತೋರ್ದು ಅವು ಖಂಡಿತ ಪೋಪಿನ ಅವಸ್ಥೆಪ್ಪು. ಅಂಚನೆ ದಾದನ ವಾದ ವಿವಾದ ಆದು ಮೂಲು ಐಕಂದೆ ತಾರಿನ ಕಟ್ತದ್ದು ಪಟ್ಟೆ ಪಾಡ್ದಿನ ನಿದರ್ಶನ ಮೊಕಲ ಅಮ್ಮೇರು ಪಂತೀರ ಅವು ಪಟ್ಟೆ ನೆಕ್ ರಿಪೇರಿಗಿಂದು ಪಾಡ್ದು ಆಂಡ ವಿವಾದೋಡು ಆ ಪಟ್ಟೆಲ ಅವೇನು ಪುನರ್ನಿರ್ಮಾಣ ಬಂಡ ಇತ್ತಿನೇನು ಬೇವುನಾಲ ವಾದ ವಿವಾದೋಡು ಆವಂದೆ ಅಂಚ ಪೋತಿನ ದುಮ್ಮದ ಕಾಲೋಡು ಮಾಡು ಪೋಯ್ ಸಾತಕ್ಕೆ ಗೋಡೆ ಪಗ್ಯೋಡು ಅಂಚ ಯಾನು ತೂನಾಗ ನೆಟ್ಟು 2 ಕುಂದ ಪಂಚಾಂಗ ರಕ್ತೇಶ್ವರಿನ ಮಾಡ ಅರಸುನ ಮಾಡ ಐಟು ಗೋಲ್ದಮ್ಮಾರಟ್ಟು ಮತ್ತು ಬೊಡಾಯಿನ ಕೆಲವು ಆಭರಣ ಬಂಡ ಬೊಲ್ಲಿ ಬಂಗಾರ ಹತ್ತು ಇದ್ದಲ್ಲ ಕರ್ಬದ ಆಯುಧಲೇನು ಕಟ್ಸಲೇನು ತ್ರಿಶೂಲಲೇನು ಎಂಕುಲು ಕಣ್ಣಡ್ತೂತ ಅಂಚನೆ ಐತ ನೆತ್ತ ಈ ಸಾನ್ನಿಧ್ಯದ ಒತ್ತುಗು ಒಂಜಿ ದುಮ್ಮುದ ಮನೆತನದ ಪ್ರಕಾರ ಗುತ್ತು ಕೊಲಕಾಡಿ ಗುತ್ತು ಆದುಪ್ಪು ಜಾಗ ಬೊಕ್ಕ ಯಾರನಾರ ಕರ್ತುಲ್ನಾಗನ ಶೆಟ್ರನಾಗಲ್ಲ ಅಂಡರ್ಡ್ ಇತ್ತುಂಡು ಆಂಡ ಐಕೊಂಜಿ ಪೂಜಾರಿ ಇಲ್ಲ ಒಂಜಿತ್ತು ಒಂಜಿ ಸಾನನು ದುಂಬು ದೇವಸ್ಥಾನೋಡು ಏರು ಭಟ್ರನಗುಲು ಎಂಚ ಆಚರಣೆ ಮಲ್ಪುವೇರ ಅಂಚೆನೆ ನೆತ್ತ ಚಾಕಿರಿಗೆ ಪೂಜಾರನಿನ ಒಂಜಿ ಒತ್ತುಗು ಇಲ್ಲಿತ್ತುಂಡು ಅವಲ ಯಾನು ಕಣ್ಣಡು ಇಲ್ಲದ ಪಂಚಾಂಗನ ಯಾನು ಕಣ್ಣಡು ತೂತೆ ಅಂಚೆನೆ ಐತ ಒತ್ತುಗು ಉಗ್ಗೆಲ್ ಜಲ ಉಗ್ಗೆಲ್ಲ ಇತ್ತುಂಡು ಅವು ಪೂರ ಯಾನು ಕಣ್ಣುಡು ತೂದು ಅಂಚೆನೆ ಆ ಇಲ್ಲದ ಕೈತಾಲು ಮುಗ ಮೂರ್ತಿ ಪಿಲ್ಚಂಡಿನ ಮುಗ ಕತೆರ್ಜುಮಾದಿನ ಮುಗ ಐಕಾಪಿನ ಒಡ್ಯಾಣ ಕೂಚಿ ಒಂಜಿ ಪಿಲಿ ವಾಹನ ಅವು ಎಂಗೆಲೆ ಕಣ್ಣಗೆ ಮಾತೆರೆಲ್ಲ ತೋಜುದುಂಡು ಅಂಚ ಅವೇನು ಎಂಗುಲು ಫೊಟಲ ದೇಯ್ದ ಇತ್ತೆಲ್ಲ ಆ ಕುರುಹು ಉಂಡು ಐಟ್ ರಡ್ಡ್ ಕಾಂತೇರ್ಜುಮಾದಿದ ಮುಗ ದಾಲಾ ಒಂಜಿ ಆಚಾರ್ಯನ ತೋಜಪಾದು ಬಟ್ರಡಕ್ಕೆ ಎನ್ನಾಗ ಬಿನ್ನನೆ ಟೀಜ್ಜಿ ಪಾಲಿಶ್ ಮಾತ್ರ ಪೋತೀನಿ ಅಂಚಾದ ಐಕೆ ಬೊಲ್ಲಿ ಮುಚ್ಚಿದು ಇನಿಕ್ಲ ಮಂಚಾವಡು ದೀತ ಬೊಕ್ಕೊಂಜಿ ಪಿಲಿ ವಾಹನ ಅನ್ನೋದು ಒಂಜಿ ಪಿಲಿ ಒಂಜಿ ಎಲ್ಲಿಯ ಪಿಲಿ ಇತ್ತು ಕಂಚಿದ ಭಾರಿ ದುನ್ನಲತ್ತಡು ಓಲಾಯ್ತಾ ಭಿನ್ನ ಆವಂದಿನ ಏಟಾತ್ರ ಅದು ಆ ಪಿಲಿಕ್ ಬೊಲ್ಲಿ ಮುಚ್ಚಿದು ಅವೆಲ್ಲ ದೀತ ಆಂಡ ಕಂದೆರ್ಜಿ ಮಾದಿನ ಮುಗ ಒಂತೆ ಭಿನ್ನ ಆಂಡು ಒಡ್ಡಿ ಹಣ್ಣೋಲು ಭಿನ್ನ ಆತಂಡು ಕೂಚುಲು ಭಿನ್ನ ಆತಿನ ಏಟಾತ್ರದ ಅವೇನೊಂಜಿ ವಿಸರ್ಜನೆ ಮಲ್ಪುನ ಕಾರ್ಯಕ್ರಮ ಮಲ್ತದ್ದು ಈ ಒಂಜಿ ಕಾರ್ಯವನ್ನು ಎಂಕುಲು ಮಲ್ತಾ ಅಂದು ಪನ್ಪಿನತ್ತು ಬೊಕ್ಕ ಈ ಕೆಲಸ ಒರಿಯಾಡದ ಆಪಿನತ್ತು ದಾದ ಪಂಡ ನೆಕ್ ಸನ್ನುನ ಗುತ್ತುದಕುಲು ಪರಬಾದೆ ಆಂಡ್ ದುಂಬು ನಿಕ್ ಗೊತ್ತುಪ್ಪು ಮಾತಕೊಡ್ಡಿಲ್ಲ ಒಂಜಿ ಗುತ್ತು ಒಂದೊಂದು ಶೆಟ್ರ್ ಅವು ಮಾತೆರೆಲ್ಲ ಗೊತ್ತುಂಡು ಶೆಟ್ರ್ನ ಅಂಡರ್ಡಿತ್ತಂಡು ಮಹಿಂದ ಶೆಟ್ಟಿಯಿಂದ ಇತ್ತೇರು ದಾದನ ವಾದ ವಿವಾದ ಆಂಡ್ ಅವು ಪರಬಾದೆ ಅದು ಒಂಜಿ ಗೌಡ ಸಾರಸ್ವತ ಬ್ರಾಹ್ಮಣ ಅಗಲೆಗ್ ಪೋಂಡು ಆ ಪುರ್ತುಡು ಸಾನಗು ದಾದ ಕೊಡುಗೆನ ಎಂಗ್ಲೆಗ್ಲ ಗೊತ್ತುಜಿ ಒಂಜಿ 300 ವರ್ಷೋಡು ದುಂಬು ಆಂಡ ಆ ಗೌಡ ಸಾರಸ್ವತ ಅಕುಲು ಶಾಲೆ ಬೇತೆ ಪೂರ ಅಕುಲು ಈಡೆಗ್ ಕೊಲಕಾಡಿ ಗುತ್ತು ಬತ್ತಿ ಬೊಕ್ಕ ಮೂಲ ಒಂಜಿ 100 ವರ್ಷೋಡು ದುಂಬು ಒಂಜಿ ಶಾಲೆಲ್ಲ ಕಟ್ಟಿದ್ದೇರು ಆ ಒಂಜಿ ಶಾಲೆನ ಎಡ್ಡೆ ಇಂಪ್ರೂವ್ಮೆಂಟ್ ಮಲ್ದೇರು 3 ಎಕರೆ ಜಾಗೇಡು ಡೋನರ್ ಮಲ್ತದ್ದು ಎಂಕುಲು ಕಲ್ದಿನಿ ಈತು ಪೂರ ಊರ್ದಕುಲು ಕಲ್ದಿನಿಂದ ಆಂಡ ಅಕಲ್ನ ಶಾಲೆಡು ಅಕಲ್ನ ಕೊಡುಗೆ ಉಂಡು ಯಾನು ಎಜ್ಜಿ ಪನ್ಪುಜಿ ಆಂಡ ಅಕಲ್ನ ಸಂತತಿ ನಿರ್ಸಂತತಿ ಆದ ಆ ಇಲ್ಲನ್ನು ಬುಡ್ದು ಪೋಯರು ಅಂಚ ಉಂದಲ ಪಾರ್ ಪಡೀಲು ಪೂರ್ಣ ಆಂಡ ಎಂಕಲಿಗೆ ಮೂಲು ಮಾತಾ ಪ್ರಶ್ನೆಗೆ ಎನ್ನಾಗ 2006ದ ಒಂಜಿ ಬ್ರಹ್ಮಕಲಶ ಐತ ದುಮ್ಮದ ಬ್ರಹ್ಮಕಲಶ ಆನಾಗ ಪ್ರತಿ ಸರ್ತಿಲ ಎಂಗ್ಲು ಬ್ರಹ್ಮಕಲಶದ ಪ್ರಶ್ನೆ ದೀನಾಗ ಮೂಲು ಒಂಜಿ ಸಾನ ಉಂಡು ಪಿಲ್ಚಂಡಿ ಸಾನ ಉಂಡು ಒಂಜಿ ಅವು ಇಂಪ್ರೂವ್ ಆವಡು ಪಂಡ ದೇವಿನ ಶಕ್ತಿ ಗಡಿ ಎದುರು ಬರೋಂದಿತ್ತಡು ಯಾಕೆ ದಾದ ಆ ಪೊರ್ತುಡು ಬ್ರಹ್ಮಕಲಶ ಆನಾಗ ದೇವಿನ ಶಕ್ತಿ ಬರ್ಪುಣಂದಾಡ ನಂಬರ ಸಾಧ್ಯ ಅಜ್ಜಿ ಪಣ್ಣದು ಪುದುವಾಡ್ರ ಒಂಜಿ ಪರಿಹಾರ ಕುರಿಯೇನು ನಿಗುಲು ಮಾರನೇ ಮಿದ್ದ ಸುರೂತ ದಿನ ಒಂಜಿ ದುರ್ಗಾ ನಮಸ್ಕಾರವನ್ನು ಆರಾಧನೆ ಮಲ್ಪಲೆ ಮೂಲ ನಂಬರ ಸಾಧ್ಯ ಅವು ಆನಾಗ ದೇವಿ ಶಕ್ತಿ ಬಂಡ ಪಿಲ್ಚಂಡಿಯಿಂದ ಈಗುಲು ಪುದಾರ್ ದೆಪ್ಪದಾಗ ಅವಲ ಆದುಪ್ಪು ಅವಲ ದೇವಿ ಶಕ್ತಿ ಆಣೆ ಎಂಗ್ಲೆಗೆ ತೋಜುದು ದೇವಿ ಶಕ್ತಿ ಅಂಚ ಅವಿನ ಆರಾಧನೆ ಮಲ್ತ ಅಂಚನೆ ಇಂಚಿಡ್ದು ಒಂಜಿ 4 ಅಡಿ ಇಲ್ಲ ಜಯಶೇಟರಾಗಲ್ಲ ಕುಟುಂಬದಿಲ್ಲ ಅಕುಲು ಒಂಜಿ ಪ್ರಶ್ನೆ ದೀದದ್ದು ಏನಾಗಲ್ಲ ಶರ್ಮೇರಿಂದಲ್ಲ ಕೂಡ ಬೇತಿನೇ ವೈದ್ಯಕ ಪ್ರಶ್ನೆ ಏನಾಗಲ್ಲ ನಿಗಲೆಗೆ ಒಂಜಿ ಮೂಲೊಂಜಿ ಸಾರ ಉಂಡು ಅವಿನೂ ರದ್ದಿ ಆವಡೋದು ಅಕುಲ್ಲ ಇಡೆಗೆ ಬತ್ತದು ದೀಪ ದೀದು ಅಕಲ್ನ ಕಾರ್ಯನು ಮಂದು ಮಲ್ತೇರು ಅಂಚಾದು ಉಂದೆಲ್ಲ ಎಂಕುಲು ಪ್ರಶ್ನೆ ಇಡ ಜುಮಾದಿಡ ಕೇರ್ನಾಗಲ್ಲ ಬಾರಿ ತೂರಿ ಮುಲ್ಲುದ ಬಲ್ಲೆ ಬಂಗ ಆಂಡಲ ಜಪ್ಪುಲೆ ಎಂದದ್ದು ಈಗಲೇ ಪೂರ್ಣ ಒಂಜಿ ಅನುಮತಿ ಇಜ್ಜಿ ಆಂಡಲ
ತೂರಿ ಮೆಲ್ಲುದ ಬಲ್ಲೆ ಅಂದ ಒಂಜಿ ಪಂತಡಿ ಎಂಗಿಲೆಗ್ ಅಂಚಾಂಡಲ್ಲಿ ಎಂಗುಲು ಬೊಕ್ಕಲ ಮಾತಾಡ ಇಡೀ ಜಾಗದ ಕಳ್ಳಾಡು ಅಕಲ್ಡ ಕೇಂದು ಅಕಲ್ನಲ್ಲ ಮಲ್ಲ ಡೋನರ್ ಡಿಕ್ಲರೇಷನ್ ಇಡು 10 ಇಂಚಿನ ಒಂಜಿ ಪರಬಾಧೆ ಆತನಲ್ಲ ಅಕಲ್ನ ಸ್ವಾಧೀನ ಇತ್ತಿನ ಜಾಗನ ಅಕಲು ಉದಾರ ಮನಸ್ಸಿಡು ಒಂಜಿ ರಡ್ಡೆ ಇತ್ತೆ 5 ಇಂಚಿ ತುನಾಗ ಒಂಜರೆ ಎಕರೆ ಜಾಗನ ಕುರುಡುಂದಾಂಡ ಎರಡಲ್ಲ ಕೊರ್ರೆ ಅಂದದಲ್ಲ ಐಟ್ ಕಂಡೀಷನ್ ದಾಲ ಇತ್ತಿಜಿ ಅಂಚಾದ ಅಕುಲು ಇಜ್ಜಿ ನಿಕುಲು ಉದ್ಧಾರ ಮಲ್ಪವರಂದಾಂಡ ಎಂಕುಲು ಎಡ್ಡೆ ಮನಸ್ಸುಡು ಅವೇನು ಬುಡ್ದು ಕೊರಿಯರು ಪುದಾರ್ ಕಮಲ ಪೂಜಾರ್ತಿ ಬೊಕ್ಕ ಅಕಲ ಫ್ಯಾಮಿಲಿ ಒಂಜಿ ಬೊಕ್ಕ ಗಾಂಧಾಡಿ ರತಿ ಶೆಟ್ಟಿ ಅಕಲ್ನ ರತಿಯಕ್ಕೆ ಆರು ಮಲ್ಲಾರು ಆರ್ನ ಸುಮಾರು ಜೋಕುಲು ಅಕಲ್ನ ಪಾಲಿಗೆ 3 ದಿನ ಆರು ಬೊಕ್ಕ ವಾಸುಕೋಟ್ಯಾನ ಹರೀಶ್ ಕೋಟ್ಯಾನ ಅಕಲ್ನ ಈತ ಜನದ ಜಾಗ ಎಜ್ಜಿನಂದು ಆಂಡಲ ಬುಡ್ದು ಕೊರಡತ್ತೆ ಬುಡ್ದು ಕೊರ್ಜಿಡ ನಂಗೆ ಮಲ್ಪರೆ ಸಾಧ್ಯ ಆಗಿ ಅಕುಲು ಬುಡ್ದು ಕೊರ್ನೆಟ್ ಆ ಥರ ಅದು ಎಂಗಿಲೆಗೆ ಒಂಜಿ ದುಂಪೋರೆ ಲಾಯ್ಕಾಂಡ ಅಂಚನೆ ಎಂಕುಲು ಮಲ್ಲ ಕೆಲಸದಾದ ಮಲ್ತೀನಿ ಪಂಡ ಏರು ನೆಕ್ಕಟ್ ಇಲ್ಲು ಗೊತ್ತು ಬರ್ಕೆ ದಾಂತಿನೇಟ್ ಆ ಥರ ಅದು ಟ್ರಸ್ಟ್ ಮಲ್ಪಡು ಒಂದೊಂಜಿ ವಿಷಯ ಬರ್ತದೆ. ಈ ಗೋಳಿದ ಮರ ಭಾರಿ ಮಲ್ಲ ಒಂಜಿ ಮರ ಅದಿತ್ತದು ಕಡ್ತು ಜೀಡ ಎಂಗಲೆಗ್ ಸಾನೋಗ ತಕ್ಕ ಆಯ ಬೋಡಿತ್ತುಂಡು ಸಾನು ಐಡ್ದಿಚ್ಚ ಪಿರವು ಪೋರೆ ಹಾಪುಜಿ ಐಕಾ ಥರದ್ದು ಒಂತೆ ಅವೇನು ರೂಪ ದೀದು ಒಂತೆ ಐತ ಗೆಲ್ಲನು ಒಂತೆ ಕಡ್ತದು ಅವೇನು ಅಂಚನೆ ದೀತ ನನ ದುಂಬುಗು ನೆಕ್ ಬೋಡಾಪಿನ ಒಂಜಿ ಗೋಪುರ ಮಲ್ಪರೆ ಉಂಡು ಐಕೆಲ್ಲ ದಾನಿಯುಲ್ನಕುಲು ತಿಕ್ಕೇರಿಂದಾಂಡ ಸ್ವಾಗತ ಗೋಪುರ ಅಲ್ಲ ಸ್ವಾಗತ ಕಮಾನ ಎದುರು ಮೊಗಂಟಾವ್ ಮಲ್ತದು ಐಕ್ ಒಂಜಿ ಕಟ್ಟೆ ಕಟ್ಟದು ಮಲ್ಪುನ ಒಂಜಿ ಇರಾದೆ ಉಂಡು ಐ ತೊಟ್ಟಿಗೂ ಒಂಜಿ ತೀರ್ಥಬಾವಿ ದುಂಬು ಕೆಂಪುಗಲ್ಲದತ್ತಂಡು ಅವೇನು ವಾಸುಕೋಟಿ ಅಂದ್ರೆ ಎಡ್ಡೆ ಕೂಡ ಹೊಸತ್ತು ಕಲ್ಲಡು ಕಟ್ಟದು ಅವೇನು ತೀರ್ಥಬಾವಿಯಿಂದ ಮಲ್ತೇರು ಅಂಚನೆ ಇಂಚಿ ಈ ಮರ್ಗಿಲೆಡು ಒಂಜಿ ಕೆರೆ ಎತ್ತಡು ಆ ಕೆರೆಟ್ ನೆಟ್ಟು ಸುಗ್ಗಿ ಮಲ್ತೊಂದಿತ್ತೇರು ಪಣ ಇಂಕುಲ್ಲ ತೂತ ಮಾತಾಡ್ಲ ತೂತೇರು ಅವ್ರದ್ದೆಲ್ಲ ಗುಟ್ಟಿಚ್ಚಿ ಆ ಪಣೆಟ್ಟು ಸುಗ್ಗಿಲ್ಲ ಮಲ್ತೊಂದಿತ್ತೇರು ಇನ್ನು ಒಂಜೇ ಮಲ್ಲ ಬಾಕ್ಯಾರು ಇತ್ತ ಮಾತ್ರ ರಡ್ಡು ಒಡಿ ಆತಡು ಇನ್ನು ಒಂಜಿ ಬಾಕಿಯಾರು ಈ ಬಾಕಿಯಾರಡು ಸುಗ್ಗಿ ಮಲ್ತೊಂದಿತ್ತೇರು ಅಂಚಾದ ಐಟೊಂಜಿ ಕೆರೆ ಎತ್ತಂಡು ಆ ಕೆರೆಯನ್ನ ಜಯಶೀಲ ಶೆಟ್ರು ಜೀರ್ಣೋದ್ಧಾರ ಮಲ್ತದ್ದು ಅವೆಲ್ಲ ಸಾನೋಗು ಬುಡ್ದು ಕೊಡ್ತೇವೆ ಅಂಚಾದು ಶಕ್ತಿ ನೆಟ್ಟು ಪಿಲಿಚಂಡಿನ ಕಂದೆರ್ಜುಮಾದಿನ ಪರಿವಾರ ದೈವಲ್ನ ಶಕ್ತಿ ಖಂಡಿತ ಉಂಡು ಒಂದದ್ದು ಯಾನ ಪನ್ನರ ಭಾರಿ ಸಂತೋಷ ಪಡ. ವೀಕ್ಷಕ ಬಂಧುಗಳು, ಒಂದು ನಮ್ಮ ಈ ಕ್ಷೇತ್ರದ ಕೊಲಕಾಡಿದ ಮಾಮಲ್ಲ ಕಾರಣಿಕದ ಪಿಲಿಚಂಡಿ ಉಳ್ಳಾಯೆ ಅಂಚನೆ ಮೂಲ ಮೈಸಂದಾಯೆ ಲಕ್ಕೇಸಿರಿ ಐತೊಟ್ಟಿಗೆ ಜುಮಾದಿ ಬಂಟೆ ಪರಿವಾರ ಸತ್ಯುಳ್ನ ಒಂಜಿ ಪುಣ್ಯ ಸನ್ನಿಧಾನದ ಒಂಜಿ ಕಾರಣಿಕದ ಫಲಬಲು ನಿಕುಲು ಮಾತೆರ್ಲ ಮುಲ್ಕಿ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಸಾನ್ನಿಧ್ಯರದು ಎಡತ ಮರ್ಗಿಲ್ದ ರಸ್ತೆಡ್ ನಿಕಲು ಬತ್ತರನಂಡ ಬಲತ ಮರ್ಗಿಲ್ದ ರಸ್ತೆಡ್ ನಿಕಲು ಬತ್ತರನಂಡ ಬಾರಿ ವಿಶೇಷವಾಯಿನಂಚೆತ್ತನ ಕೊಲಕಾಡಿಡ್ ಕಾರ್ಣಿಕದ ಈ ದಿವ್ಯ ಸನ್ನಿಧಾನ ಉಂಡು ಮಾತೆರ್ಲ ಬಲೆ ಮುಲ್ತ ಕಾರ್ಣಿಕದ ಆ ಶಕ್ತಿಯನ್ನ ಅನುಗ್ರಹನ ಪಡೆಲೆ ಇನಿತ ಈ ಒಂಜಿ ದೈವ ನಡೆ ಕಾರ್ಯಕ್ರಮಕ್ಕೂ ನಿಕಲ ಮಾತೆರ್ನಲ ಅನುಕೇನೊಂದು ಮುಗಿತಲ್ಲ ಶುಕ್ಕಿದೆ ಒಂದೆಲ್ಲ ಮಾತೆರೆಗಳ ಸೊಲ್ಲೆ.